Friends, welcome to my YouTube channel Kudla Family Vlogs. So last week enklonji illo kelda ಕಾರ್ಯಕ್ರಮದ ನಿಕ್ಲೊಂಜಿ ವಿಡಿಯೋ ತಿಯರ್ ಅಂಚೆನೆ ಇನಿ ಸಂಡೇ ಎಂಕ್ಲೊಂಜಿ ಹಿರಿಯಕ್ಲೆಗೊಂಜಿ ಬಲಸನೊಂಜಿ ಕಾರ್ಯಕ್ರಮ ನೀವೊಂದದು ದಾಲ ಮಲ್ಲ ಮಟ್ಟದತ್ತು ಇಲ್ಲೇ ಮಟ್ಟದ ಅಂಚದು ಐತೈತೆ ಯಾನು ವೀಡಿಯೋಸ್ ನಿಕ್ಲಿಗೆ ತೂಪವೆ ಎಂಚ ಪುರ ಬಲಸನು ಪುರ ಅವು ಒಂಜಿ ಶಾಸ್ತ್ರ ಉಪ್ಪುನು ಹೆಂಗೆ ಗೊತ್ತುಜಿ ಎನ್ನ ಅಮ್ಮೊಲ್ಲೇರು ಅಂಚ ಆರು ಪಂದುಗೋರ್ನಿ ಇನ್ನು ಯಾರ್ಲ ಪೋಂದುಲ್ಲೇರು ಅಮ್ಮ ಪೋಯ್ಬೇಕು ಹೆಂಗೆ ಬೋರು ನನ್ನ ಅಂಚ ಇತ್ತೆ ಮೈತಿ ದಿನಕ್ಲು ಬರೋಂದುಲ್ಲೇರು. So till then stay tuned. ತುಲೆ ಅನ್ನ ಒಂದು ಕಿಚನ್ ತುಲೆ ನನ್ನೆಲ್ಲ ಸೆಟ್ ಆತುಜಿ ನನ್ನೆಲ್ಲ ಸೆಟ್ ಆಯರುಂಡು ಮತ್ತೆ ಒಂಜಿ ವಾರ ಹಿಂಗೆ ಮಾತ್ರ ಅಂಚ ಅಮ್ಮ ಮಂಟಪ ಕನದನು ಮಂಟಪಡು ಎಲ್ಲ ದೀಪಿನ ಪೂಜೆ ಪುರ ಮಂತದ್ದು ಶಾಸ್ತ್ರ ಮಂತದ್ದು ಮಂಟಪಡು ದೇವರಿನ ಫುಲ್ಲ ಎಲ್ಲ ಬಾಬಾ ಸಾಯಿಬಾಬಾ ಇದೆಲ್ಲ ದುಂಬುದ ವೀಡಿಯೋ ಇಂದೆಂಗೆಲ್ಲ ಹಾಲ್ ಡೈನಿಂಗ್ ರೂಮು ಇಂದೆಂಗೆಲ್ಲ ಗ್ಯಾಲರಿ ಇಂದೆಂಗೆಲ್ಲ ಇದ್ದದ್ದು ಫ್ಲ್ಯಾಟ್ ಇಂದೆಂಗೆಲ್ಲ ಬೆಡ್ರೂಮು ನನ್ನೆಲ್ಲ ಬೆಡ್ ಬರ್ರೆ ಉಂಡು ಸೆಟ್ಟಿಂಗ್ ಆತಿಜಿ ನನ್ನೆಲ್ಲ ಸೆಟ್ಟಿಂಗ್ ಆಯ್ರ ಉಂಡು. ಒಂದು ಜೋಕಲ್ನ ಬೆಡ್ರೂಮು ಪೂರ ಸೆಟ್ಟಿಂಗ್ ಆಯರುಂಡು ನನ್ನೆಲ್ಲ ಜೋಕಲ್ನ ಕಾಟ್ ಬರಡು ನನ್ನ ಬರಡು ನನ್ನ ಒಂಜಿ ವರ ಹೋಗ್ಕೊಂಡು ಸೆಟ್ಟಿಂಗ್ ಆವಡಂಡ ಪೂರ ಅಲ್ಪ ಅಲ್ಪ ನಿಂಡು ಪೂರ ಹಾಲ್ ಒಂಜಿ ಸೆಟ್ ಉಂಡು ಇದೇ ಇದೆ ಎಂಕ್ಲ ಗ್ಯಾಲರಿ ಎಂಕ್ಲ ಫಸ್ಟ್ ನೆಟ್ಟೆ ಬೋರ್ ಹಾಕೋಣ ನನ್ನ ಸೆಟ್ ಆಗ ಸರಿ ಹಾಕೋಣ ಎನ್ನ ಮೈತಿ ದಿನಕ್ಲು ಪುರ ಬತ್ತಿರ್ದಿಲ್ಲ ವೆಲ್ಕಮ್ ವೆಲ್ಕಮ್ ಬತ್ತಿರು ಬಿನ್ನೇರ್ನಕ್ಲು ಬತ್ತಿರು ಆಂಡ ಎಂಕಲ ಅಟಿಲದ ಸಾಮಾನು ನನ್ನಲ್ಲ ವೈದ್ಯಿ ಹಾಯ್ ಪ್ರೇಕ್ಷ ಅಕುಲು ಅಲ್ಪನೆಲ್ಲೇರು ಬತ್ತಿರು ಎಂಗಲ ಬಿನ್ನೇರ್ನಕ್ಲು ಬತ್ತಿರು ಪ್ರೇಕ್ಷ ಹಾಯ್ ಮುಕುಲ ನನ್ನಲ್ಲ ವೈದ್ಯರು ಕ್ಯೂಟಿ ಕ್ಯೂಟಿ ಪೈಸ್ ಪನ್ಯ ಕುದರ್ ಪನ್ನ ಪ್ರೇಕ್ಷಾ ಅನನ್ಯ ಪ್ರೇಕ್ಷಾ ಒಂಜಿ ಭಾರಿ ಶೋಕದ ಡ್ಯಾನ್ಸ್ ಮನ್ಪೊಲ್ಲು ಡ್ಯಾನ್ಸರ್ ಬಕ್ಕ ಬಕ್ಕ ಇಂಚಿನ ಆ್ಯಕ್ಟಿಂಗ್ ಮನ್ಪೋದ ಆ್ಯಕ್ಟಿಂಗ್ ಪುರ ಮನ್ಪೊಲ್ಲು ಬಕ್ಕ ಅನನ್ಯ ನಾಲೆಜ್ಜ ಅದು ಆಲ ಮನ್ಪು ಜಲ್ಗೆ ಅಲ್ಲಿ 2 ಪ್ಲೇಟ್ ಗೋಳಿ ಬಜ್ಜೆ 2 ಪ್ಲೇಟ್ ದೋಸೆ ಮನ್ಪೊಲ್ಲು ಸ್ಟಾರ್ಟಿಲು ಸ್ಟಾರ್ಟ್ ಆಂಡು ಮೈತಿ ದಿನ ಲೆಕ್ಕಡ್ ಮಟನ್ ಕರಿ ಸ್ಪೆಷಲ್ ಬಕ್ಕ ಅಮ್ಮನದೇ ಅಮ್ಮ ಅಮ್ಮನ ಲೆಕ್ಕಡ್ ಚಿಕನ್ ಸುಕ್ಕಗೆ ಬಕ್ಕಲ ಡಿಶ್ ಬರ್ರೆ ಉಂಡು ಅಂತ ಎಲ್ಲಿ ಮಟ್ಟದ ಟಿಲ್ ದೆನ್ ಸ್ಟೇ ಟ್ಯೂನ್ಡ್. 2 hours later ಎಂಕ್ಲ ಉಲೈಡ್ ಅಟಿಲ ಉಂಡು ಆಣ ಮೊಕ್ಕಲು ಇತ್ತೆ ಬತ್ತಿ ನಿಕುಲು ಏದು ಲೇಟ್ ಮಾರೆ ಮೂಲ ಅಟಿಲು ಸಾಮಾನು ಪೂರ ತುಲೆ ಮಾಮಿನಲ್ಲ ಮೈತಿದಿನಲ್ಲ ಅಟಿಲ ಉಂಡು ಮೂರು ಮೇರು ಲೇಟ್ ಕನದಿಲ್ಲ ಪೂರ ಬಡ ಪುಣ ಹಿರಿಯಕ್ಲೆ
ಒಂಜಿ ಬಲಸಿನ ಒಂಜಿ ಕಾರ್ಯಕ್ರಮ ತುಲೆ ಶೂಟಿಂಗ್ ಎನ್ನ ಅಮ್ಮಗ ಬಕ್ಕ ಎನ್ನ ಹಸ್ಬೆಂಡ್ನ ಪಪ್ಪಗ ಕಲಿಸಿದೀನಿ ಹಿರಿಯಕ್ಲೆಗೆ ಪೂರ ಕ್ಯಾನೊಂಜಿ ಕೈಲು ಬೆಲಸಡ ಒಂದು ಇಂಚ ಪತ್ತಲೆ ಬಿರೆಲು ಅಡ್ಡ ಬತ್ತಿಂಚು ಮಕ್ಕ ನಿಖಿಲ್ ಒಂಚೂರು ಮುಟ್ಟು ನಾನು ಪೂರ ಕೈ ಮುಗಿ ನಾನು ಮನ ಪೂರ ಹೋಗ್ತದೆ ಯಾವ ಎಂತ ಅಲ್ಲ ನಿಖಿಲ್ ಒಂಚೂರು ಬಾಡ್ಲೆ ಒಂದಂತೆ ಒಂದೊಂದು ಒಂದು ಬಾಡ್ಲೆ ರೆಡ್ ಐಕ್ಲ ಹಾಂ ಒಂದಂತವ್ರು ಒಂದೊಂದು ಚೂರು ಬಾಡ್ಲೆ ಅಪ್ಪ ಸರಿ ಆಗೋದು ಚೂರು ರಸ ರಸ ಬಂದು ಚೂರು ರಸ ಬಾಡು ಯಾವ್ದು ಯಾವ್ದು ಈ ಬೋಟು ಅಂತದ್ದು ಹಾಲು ಮಿಟ್ಟಿ ರಸ ಬಾಡು ಒಂಚೂರು ಒಂದೇನು ತುಂಡು ಬಾಡ್ಬೋದು ಈ ಅಣ್ಣೆ ಬಾಡು ಈ ಬರ್ಚಿ ಈ ಕಾಲು ರಸ ಬಾಡು ಅಡ್ಡೆಗೆ ಆಮೇಲೆ ಬಿಜ್ಜು ಬಾಡು ಬಿಜ್ಜು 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 ತುಂಡು ಬಾಡು ಇಲ್ಲ ಬಾಡು ಆನನ್ಯ ಪ್ರೇಕ್ಷಕರು ಪಾಡಲಿ ಈ ಬಾಡು ಅನನ್ಯ ಪಾಡು ಹಾಂ ಗಾಯತ್ರಿ ಕೈ ಮುಗಿದು ಪಾಡೋದು ಬಲ್ಲಸಿಲ್ಲ ಅಣ್ಣಲ್ಲ ಬಲ್ಲಸಿಲ್ಲ ಅನನ್ಯ ಬಾಡಿ ಅನನ್ಯ ಈ ಪಾಡು ಪ್ರೇಕ್ಷ ಪಾಡು ಅನನ್ಯ ತುಂಡು ಬಾಡು ಪ್ರೇಕ್ಷ ತುಂಡು ಪಾಡು ನಾಲ್ಕು ಜನ ಗೊತ್ತಾಗ ಜಾಗ ಮಸ್ತ್ ಕೊಡ್ತದ ಅವನು ಎಲ್ಲಿ ಆಯ್ತು ಇರ್ಬೋದು ಪಾಡಲಿ ಯಾನ್ ಕೈ ಮುಗಿದಿದೆ ಯಾರು ನಾನು ಕೈ ಮುಗಿದಿ ಸೂ ನಿಂಚು ಕೈ ಮುಗಿಲಿ ಪ್ರೇಕ್ಷ ಕೈ ಮುಗಿ ಅಡ್ಡಪುರ ಅನನ್ಯ ಬಲ ಅನನ್ಯ ಬಲ ಫ್ರೆಂಡ್ಸ್ ಮಟನ್ ಕಜಿಪು ಬಾರಿ ಶೋಕ್ ಆತನು ಎನ್ನ ಮೈತಿದಿ ಮಲ್ದಿನ
ಗೊತ್ತ ಕಬಾಬು ಎನ್ನ ಮಾಮಿ ಮೇಲೆ ದಿನ ಭಾರಿ ಶೋಕ ಆಗ್ತದೆ ಎನ್ನ ಕಣ್ಣ ಪಿರೌಡು ಕಮೆಂಟ್ರಿ ಹಾಕೊಂದಿಲ್ಲೇರು ಕಮೆಂಟ್ರಿ ಪೂರ ನಿಕ್ಲಿಕ್ಕೆ ಏನಂದು ಇಂಕ್ ಮಾತ್ರ ಗೇಮ್ ಬ್ಯಾಟಿಂಗ್ ಆಗ್ತದೆ ಜನ ಮೈತಿರು ಎಲ್ಲ ಮಾಮಿನ ಪ್ರಪಿದಡಿಯರು ನನ್ನ ಬೋರ್ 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 ಅಮ್ಮ ಪ್ರಪಿದಡಿ ಇರ್ತದೆ ಅಮ್ಮ ತೋಜಿನಿ ಇಚ್ಚಿಯ ಅಮ್ಮ ತೋಜಿರು ಕತ್ತಲ ಹತ್ತಿರ ಅಮ್ಮ ಪ್ರಪಿದೆ ಹಾಯ್ ಮಾಡ್ತೀವಿ ಹಾಯ್ ಮಾಡ್ಲಿ ಅವಾಗ ದೊಡ್ಡಲ್ಲ ಅಲ್ಪ ಆಮೇಲೆ ಹಾಯ್ ಮಾಡ್ತೀವಿ ಹಾಂ ಬನ್ನಿ ಪೂರ ಭಗವಾನ್ ಫ್ರೆಂಡ್ಸ್ ವಿಡಿಯೋ ತಿಳಿಯದ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಅಂಚಿನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದಕೋಡಿ ಕೀಪ್ ಸಪೋರ್ಟಿಂಗ್ ಬಾಯ್